ఒక ನಮ್ಮ ಇಂಡಿಯಾಡಿ ಎಂಚ ಬಂಡ ನಮ್ಮ ಒವೇ ಗ್ರೂಪ್ ಉಪ್ಪಾಡು ಒವೇ ಆ್ಯಪ್ ಉಪ್ಪಾಡು ಒವೇ ಸೈಟ್ ಉಪ್ಪಾಡು ಅವೇನು ತಿರ್ಗಾದ ಕಂತು ಉಂಟಾವನು ಮನೆ ಗೊತ್ತುಂಡ ಡೇಟಿಂಗ್ ಸೈಟ್ ಮಲ್ಪುಣವೆ ಡೇಟಿಂಗ್ ಆ್ಯಪ್ ಮಲ್ಪ ವಾಟ್ಸ್ಯಾಪ್ ಅಂಡ ಏತ್ ಫೇಮಸ್ ಆತನ ಬಂಡ ನಮ್ಮ ಒಂಜಿ ಜೀವನದ ಅವಿಭಾಜ್ಯ ಅಂಗ ಲೆಕ್ಕವು ವಾಟ್ಸ್ಯಾಪ್ ಗುಡ್ಡೆಂಕ್ಲೆ ಬದುಕೇರ ಬಿಚ್ಚು ಬೊಕ ಈ ನಮಕ್ ಬರ ನಮ್ಮ ಕುಡ್ಲದಕ್ಲೆ ಬರ ವಾಟ್ಸ್ಯಾಪ್ ಅಂಡ ಭಾರಿ ಖುಷಿ ಇನ್ಫ್ಯಾಕ್ಟ್ ಇಂಡಿಯಾದಕ್ಲೆ ಭಾರಿ ಖುಷಿ ದಯ ಬಂಡ ಈ ವಾಟ್ಸ್ಯಾಪ್ ಫ್ರೀ ಧರ್ಮಕ್ಕೂ ಬೊಕ ಧರ್ಮದ ಇತ್ತು ನಮ್ಮ ಬೊಟ್ಬಿಜಾದ ಧರ್ಮದ ಬಂಡ ನಮ್ಮ ಏತ್ಲ ಬರೋ ಇನ್ಕಮಿಂಗ್ ಫ್ರೀ ಬೊಕ ಕೆಲವರಿನ ಪ್ರಕಾರ ಈ ವಾಟ್ಸ್ಯಾಪ್ ಅಂಡ ಒಂಜಿ ಬೆಸ್ಟ್ ಇನ್ವೆನ್ಷನ್ ದ ಗ್ರೇಟೆಸ್ಟ್ ಎವರ್ ಇನ್ವೆನ್ಷನ್ ಕೆಲವರಿನ ಪ್ರಕಾರ ಮುಕ್ಕಲು ಏರ್ ಗೊತ್ತುಂಡ ನಮ್ಮ ವಾಟ್ಸಪ್ ಯೂನಿವರ್ಸಿಟಿದ ಸ್ಟೂಡೆಂಟ್ ನಗು ಮಕ್ಕಳು ಬೇಲೆಜ್ಜಿ ಮಕ್ಕಳು ಒಂಜಿ ಬತ್ತಿನ ಮೆಸೇಜ್ ಕರ್ಕೊಂಡು ಅಂಚಿಂಜಿ ಫೇಕ್ ಮೆಸೇಜ್ ಕೂಡ ಅಂಚ ನಮ್ಮ ಮನೆ ಲಾಕ್ಡೌನ್ ನಮ್ಮ ರಮೇಶರ್ ಫ್ರೀ ಇತ್ತೇರು ಬೇಲೆಜ್ಜಿ ಮಹಲ್ಲ ಇಜ್ಜಿ ಆಯ್ಕಾರ ಒಂಜಿ ತಮ್ಸಪ್ ಪಾಡಿಯರ್ ಪಂಡ್ಯರು ಆಜ್ ಕುಚ್ಚು ತೂಫಾನಿ ಕರ್ತೆ ಪಂಡ್ಯರು ಒಂಜಿ ಮೆಸೇಜ್ ಬರೆದು ಪಾಡಿಯರು ಮುಖೇಶ್ ಅಮ್ಮನ್ನ ಇಲ್ಲಡು 30 ಲಕ್ಷದ ಕುರ್ಚಿ ಅಂತ ಇತ್ತ ನಮ್ಮ ವಾಟ್ಸಪ್ ಯೂನಿವರ್ಸಿಟಿದ ಜೋಕುಲು ಫ್ರೀ ಉಳ್ಳೇರು ಆಕುಲಿ ಮೆಸೇಜ್ ಕಡಬುಡಿಯರು ಕಾಡ ಬುಡ್ದು ರರ್ದಿನ ಇವಾಗ ಕೂಡ ನಮ್ಮ ರಮೇಶ್ ಗೊತ್ತೀನಿ ರಮೇಶ್ ತೂನಾಗದ ಅದ ಅನ್ಪಿನಿ 30 ಲಕ್ಷದ ಕುರ್ಚಿ ಇತ್ತಿನ 40 ಲಕ್ಷದ ಸೋಫಾ ಆತನ ಅಂಟಲ್ಲ ರಮೇಶ್ ಬಂಡೇರು ಮಲ್ಲೇಜ್ ದೇಶ್ ಬದಲ್ ರಾಯ್ ಒಂತೆ ಡೆವಲಪ್ಮೆಂಟ್ ಆತನ ಕುರ್ಚಿ ಇತ್ತಿನ ಸೋಫಾ ಆತನ ನನ್ನೆಲ್ಲ ಒಂತೆ ಡೆವಲಪ್ಮೆಂಟ್ ಆವಾಡ್ ಬಂಡೇರು ಕೂಡ ಕಡಬುಡಿಯರು ಈ ವಾಟ್ಸಪ್ ಯೂನಿವರ್ಸಿಟಿ ಜೋಕುಲ್ ನಾಕು ಫುಲ್ ವೈರಲ್ ಮಲ್ತೇರು ಫುಲ್ ವೈರಲ್ ಒಡೆ ಮುಟ್ಟ ಬಂಡ ನಮ್ಮ ಮುಖೇಶ್ ಅಮ್ಮನ್ನ ಬೊಡೆದಿ ಬೋದು ಮುಟ್ಟುಂಡವು ಮುಖೇಶ್ ಅಮ್ಮನ್ನ ಬೊಡೆದಿನ ಅಡೇಗೆ ಒಂಜಿ ಮಾಸ್ಲು ಕಂಡನೆಗೆ ಸೋಫಾ ಎಂಕಲ್ನೆಲ್ಲ ಬೈಜಿ ಏರ ಕುಡೊಂಜಿ ಮುಖೇಶ್ ಅಮ್ಮನೆ ಅಡೇಗೆ ಪ್ಯಾಚ್ ಸಾಹಿತ್ಯ ಗೊತ್ತಿನಾಗಲೇ ನಿಖಿಲಿಗೆ ಇಂಟರ್ನೆಟ್ ಕೊಡ್ತೀನಿ ಯಾನ್ ಮಾರೆ ನಿಖಿಲ್ ಎಂಕೆ ಬುಚ್ಚಿದಿ ಬರತ್ತ ಮಾರೆ ಬೊಕ್ಕ ಫೇಕ್ ಮೆಸೇಜ್ ಒಡೆ ಮುಟ್ಟ ಬಂಡ ಹೋಯ್ ಸತಿ ನಿಖಿಲ್ ತೂದುಪ್ಪಾರು ಒಂಜಿ ಮೆಸೇಜ್ ಬರಂದಿತ್ತು ಯುನೆಸ್ಕೋ ಹ್ಯಾಸ್ ಡಿಕ್ಲೇರ್ಡ್ ಇಂಡಿಯನ್ ನ್ಯಾಷನಲ್ ಆಂಥಮ್ ಈಸ್ ದ ಬೆಸ್ಟ್ ನ್ಯಾಷನಲ್ ಆಂಥಮ್ ಅಂತ ಒಂದು ಮೆಸೇಜ್ ತೂದ ಯುನೆಸ್ಕೋದ ಡೈರೆಕ್ಟರ್ಗೆ ಮಂಡೆ ವೆಚ್ಚಾತು ಯಾನೇಪ ಬಂತೀನಿ ಮಾರು ಕೂಡ ಆ ಜನ ನಾಡು ಯಾನ್ ಪಂತೆ ಸೈಡ್ ಅರ್ನಬ್ ಗೋಸ್ವಾಮಿ ಅವಾಗ ಈ ಪಂತ ಮೇಟ್ ಸಲ್ಮಾನ್ ಖಾನ್ ಮರ್ಯಾದೆ ಒಪ್ಪು ಈ ಜನ ನಿನ್ನ ಫುಟ್ಪಾತ್ ತೂಪೇನು ಬೊಕ ಈ ವಾಟ್ಸ್ಯಾಪ್ ನಾನೊಂದು ಎಡ್ಡೆ ಫೀಚರ್ ಉಂಟು ವಾಟ್ಸ್ಯಾಪ್ ಸ್ಟೇಟಸ್ ಬಂದು ಕೆಲವರು ಒಂದೇನು ಏತ್ ಸೀರಿಯಸ್ ಗೆತಂದೇರ್ ಬಂಡ ಅಕ್ಕಲ್ನ ಲಕ್ಕದ ಕುಲ್ನಾಗಲ ಒಂಜಿ ಸ್ಟೇಟಸ್ ಸಂಡಾಸ ಬನಾಗಲ ಒಂಜಿ ಸ್ಟೇಟಸ್ ಗೋಯಿಂಗ್ ಟು ಲಂಡನ್ ಬಂದು ಮತ್ತೆ ಲಂಡನ್ ಸಂಡಸ್ ಜಾಸ್ತಿ ಉಂಡಂದತ್ತು ಸ್ಟ್ಯಾಂಡರ್ಡ್ಗೆ ಬನ್ನಿ ಬೊಕ ಕುಂಟಾರ್ದಾರ ಬನಾಗ ಗೋಯಿಂಗ್ ಟು ವಾಷಿಂಗ್ಟನ್ ಬಂದು ಬೊಕ ನಮ್ಮ ಇಲ್ಲದ ಬಿತ್ತಲ ಪಿರಮಿಡ್ ಬನಾಗ ಗೋಯಿಂಗ್ ಟು ಡೌನ್ ಟೌನ್ ಬೊಕ ಇತ್ತೆ ನಮ್ಮ ಲಾಕ್ಡೌನ್ ಅದ ಇಂತೆ ಬೇಲೆ ಪುರ ಉಂಡು ನಮ್ಮ ಕನಕದ ಬೇಲೆ ಉಂಡು ಬಜಾವರ ಉಂಡು ತೂಂಟಂದಿಯಾಗ ಕೆಲವರಿನ ಸ್ಟೇಟಸ್ ಗೋಯಿಂಗ್ ಟು ಪಾಕಿಸ್ತಾನ್ ಬಂದು ಬೊಕ ಕೆಲವ್ರ ನೇಪತ್ತುಂಡಲ್ಲ ಬ್ರೇಕಪ್ ದನ್ನೇ ಸ್ಟೇಟಸ್ ಕೆಲವ್ರ ನೇಪತ್ತುಂಡ ರೊಮ್ಯಾನ್ಸ್ ದನ್ನೇ ಸ್ಟೇಟಸ್ ಮುಕ್ಲೆ ತೂದಿ ಹೆಂಗೆ ಕೊಂಚ ಡೌಟ್ ಬರ್ಕೊಂಡು ಮಾರೆ ಈ ಮೋನೆಗೆ ಒಣ್ಣವಲ್ತ ಸಿಕ್ಕಿನಿ ಮಾರೆ ಅನ್ಲೊಂದು ಪಾಡರ್ ಸೈಗ ಬೊಕ ಈ ಲಾಕ್ಡೌನ್ ಆಯ್ಬೊಕ್ಕ ಮಾತೆರ್ನಲ್ಲ ಒಂಜಿ ಟ್ರೆಂಡ್ದ ಸ್ಟೇಟಸ್ ಉಂಡು ಫುಡ್ದಾನೆ ಜನ್ಮೋಡು ಕಿಚನ್ಗೆ ಕಾರ್ ದಿವಂದಿನಾಕುಲು ಜನ್ಮೋಡು ಗ್ಯಾಸ್ದ ಸ್ಟವ್ ಆನ್ ಮಲ್ಪಂದಿನಾಕುಲು ಇತ್ತೆ ಸ್ಟೇಟಸ್ ಹಾಕಲ್ಲ ಫುಡ್ದ ಕೆಲವರು ಎಕ್ಸ್ಪೆರಿಮೆಂಟ್ ಮಲ್ದೇರಿ ಕೆಲವರು ಅಮ್ಮ ಮಲ್ದಿನ ತಾನೆ ಒಂಜಿ ಫೋಟೋಗೆ ಎತ್ತು ಮಾಡಿದೇರಿ ಸೊ ಒಡೆ ಮುಟ್ಟ ಫೋಟೋ ಮಾಡ್ದೇರಿ ಬಂಡ ಕೆಲವರನ್ನ ಗಂಜಿದಲ್ಲ ಒಂಜಿ ಸ್ಟೇಟಸ್ ನಮ್ಮ ಊರ್ದ ನಮ್ಮ ನೀರ್ದ ಕೆಲವರನ್ನ ಉಪ್ಪಾಡ್ದ ಫ್ರೆಶ್ ಪಿಕ್ಕಲ್ ಬೈ ಮಾಮ್ ಉಪ್ಪಾಡ ಮಲ್ ತಾಜ್ ತಿಂಗೊಲ್ಲ ಅಂಡಲ್ಲ ಹಾಕಲ್ಲ ಒಂಜಿ ಸ್ಟೇಟಸ್ ಬೊಕ ಕೆಲವರು ಇಂಚಿನ ಮಲ್ದೇನ ಗೊತ್ತಾವ ಜೈಟ್ ನಾಡು ಎಂಕುಲು ಉಂದಾದ ಮಲ್ದೇನು ಮಾರೆ ನಾಡು ಅವ್ನು ನಾಡ್ದು ದಾದನ ಗೊತ್ತಾವಜಿ ಕೆಲವರು ಉರ್ಚಿದೀಲಕ್ಕ ಉಂಡು ನಾಡ್ದು ಬೊಕ ಅವಳು ಹಾಕಲು ತಿರ್ತು ಬರೀತೀರಿ ಬನಾನಾ ಕೇಕ್ ಚಿಕನ್ ಮಂಚೂರಿಯನ್ ಮೋಮೋಸ್ ಸೊ ಹಾಕಲು ಬರೀತೀನಿ ಅಂತ ಎಂಗ್ಲೆ ಅರ್ಥ ಎಂಕುಲು ಅಂದಾಜಿ ಮಲ್ಪಡ ಒಂದು ಇಂಚಿನ ಡಿಶ್ ಬೊಕ್ಕ ಈ ಎನ್ನವ್ರಿ ಫ್ರೆಂಡ್ ಇತ್ತೆ ಆಯ್ ಒಂದು ಅಲ್ಟಿಮೇಟ್ ಲೆವೆಲ್ ಹೋತೆ ಇತ್ತೆ ಬಂಗುಡೆ ಬಂಡ 400 ರೂಪಾಯಿ ಆಯ್ತು 400 ರೂಪಾಯಿ ಬಂಗುಡೆ ಬತ್ತಂಬೈದೆ ಇಲ್ಲಾಡ ಕಜೀಪ್ ಮಲ್ತ ಒನಸಾಣ ಬಂಗುಡೆ ಒನಸಾಣ ಮುಳ್ಳು ಬರಿದ್ದೀನಿ ಆಯ್ತಲ್ಲ ಒಂದು ಜಾನ ಸ್ಟೇಟಸ್ ಗಿವಿಂಗ್ ಟು ಮೈ ಡಾಗ್ ಅನ್ನೋ ಜಾನ ಸ್ಟೇಟಸ್ ಅವಳು ನಾಯ್ಡ ವಾಟ್ಸ್ಯಾಪ್ ಇಚ್ಚಿ ಈಗ ನಾಯಿ ಅಡೇಗೆ ಒಂಜಿ ರಿಪ್ಲೈ ಮಾಡುದು ಇನ್ನು ಅಮ್ಮಗ ಕೊರುಂಬೆ ಪಿಟ್ಟಾಸಿ ಅಂತ ಆಯ್ತ ಬೊಕ ಈ ಸ್ಟೇಟಸ್ ಒಂಜಿ ಪ್ರೈವಸಿ ಬಂದುಂಡು ನಮ್ಮ ಏರ್ಪೋರ್ಟ್ ನಮ್ಮ ಸ್ಟೇಟಸ್ ತೂವಲ್ಲಿ ಏರ್ ತೂವೇರೆ ಬಲ್ಲಿ ಅಂತ ಸೆಲೆಕ್ಟ್ ಮಲ್ದಿವಲ್ಲಿ
ಈ ನಮ್ಮ ನಾರ್ಮಲಿ ಪೊಣ್ಣಲ್ ದಾದ ಮಲ್ಪೇರು ಬಂಡ ನಮ್ಮ ಇಲ್ಲದಾಗಲೇ ಬ್ಲಾಕ್ ಮಲ್ಪ ಕಲ್ಲು ಕಟ್ಟದು ಸಿಮೆಂಟ್ ಬಾರ್ದು ಅಡಿಗೆ ಪ್ಲಾಸ್ಟರಿಂಗ್ ಅಕುಲ್ ತುವೇರೆ ಬಲ್ಲಿ ಏರ್ ತುಂಡಲ್ಲ ಮಲ್ಲಿದ್ದೆ ಅಕುಲ್ ತುವೇರೆ ಬಲ್ಲಿ. ಸೊ ನಮ್ಮ ರಮೇಶ್ ಇರ್ತಾರದ ಈ ಕಡೆ ಮುಖೇಶ್ ಅಮ್ಮನ ಮೆಸೇಜ್ ಕಟ್ಟಬಿಡ್ತಿದ್ದಾರೆ ಆರ್ನ ಮಗಕ್ಕೆ ಪೋಯಿ ವರ್ಷ ಮದ್ಮೆ ಆಯ್ತು ಮರ್ಮಲ್ ಬೈದೋಳು ಪೊಣ್ಣು ಶೋಕುಲ್ಲಲ್ಲ ಪಾಪದಲ್ಲ ಅಲ್ಲಿಗೆ ಈತ್ ಬರ ನಮ್ಮ ಪಟ ಅಪ್ಪನ ಗೊತ್ತಿಚ್ಚು ಹಾಲು ಒಂಜಿ ಸ್ಟೇಟಸ್ ಪಾಡಿಯೋಳು ಸ್ಲೀವ್ಲೆಸ್ ಪಾಡ್ದು ಒಂಜಿ ಡ್ರೆಸ್ ಪಾಡ್ದು ಸ್ಲೀವ್ಲೆಸ್ ಡ್ರೆಸ್ ಅವನು ಸ್ಟೇಟಸ್ ಪಾಡಿಯೋಳು ಅಡೆಗೆ ವರ್ಲ್ಡ್ ವಾರ್ ಶುರು. ಈ ನಮ್ಮ ಇಂಡಿಯನ್ ಮಿಡಲ್ ಕ್ಲಾಸ್ ಇಡು ಈ ಪೊಣ್ಣುಲ್ನ ಸ್ಲೀವ್ಲೆಸ್ ಡ್ರೆಸ್ ಬಕಟ್ ಬೇತವುಲ ಡ್ರೆಸ್ಸಿಂಗ್ ಸಿಸ್ಟಮ್ದ ಬಗ್ಗೆ ಉನ್ನದೆ ಡ್ರೆಸ್ಸಿಂಗ್ ಸ್ಟೈಲ್ದ ಬಗ್ಗೆ ಭಯಂಕರ ಚರ್ಚೆ ಆಗೋಣ ಏತ್ತು ಒಂಜಿ ಮುಕ್ಕಳ ಥಿಂಕಿಂಗ್ ಉಂಡು ಬಂಡ ಮುಕ್ಳೇನು ಹೋದವು ಡಿಫೆನ್ಸ್ ಡೀಲ್ದ ಮೀಟಿಂಗ್ ರೂಲ್ ಅವಳು ಆತ ಥಿಂಕಿಂಗ್ ಉಂಡಾಗಲ್ಲ. ಸೊ ಈ ಪೊಣ್ಣು ಮುಳ್ಳು ಸ್ಟೇಟಸ್ ಮಾಡ್ದೋಳು ಅಲ್ಲಿಗೆ ಅಲ್ಲ ಪಾಪ ಮಕ್ಳಿಗೆ ಬರ ಬ್ಲಾಕ್ ಮಾಡಿದ್ವಿ ಫ್ಯಾಮಿಲಿದಾಗಲಿ ಅಲ್ಲ ಅಮ್ಮಿ ಫೋಟೋ ಸ್ಟೇಟಸ್ ಟೂ ಇಯರ್ ಅಡೆಗೆ ವರ್ಲ್ಡ್ ವಾರ್ 3 ಸ್ಟಾರ್ಟ್ ಆನ್ ಕಣ್ಣನ್ ಲೆತ್ತೆರ್ ರಾಡ್ ಜನ ತಲ ಜನರಲ್ ಮೀಟಿಂಗ್ ರಮೇಶ್ ಇರ್ಬೇಕಾರೆ ರಮೇಶರ್ನ ಬಡಿದ್ವಿ ಜನರಲ್ ಮೀಟಿಂಗ್ ಈತ ಜನರಲ್ ಮೀಟಿಂಗ್ ನಮ್ಮ ಯುನೆಸ್ಕೋದ ಮಲ್ದಿ ಮರಣಿ ಒಂದು ಯುನೆಸ್ಕೋದ ನಮ್ಮ ನ್ಯಾಷನಲ್ ಆಂಥಮ್ ಸೆಲೆಕ್ಟ್ ಅಕುಲ್ಲ ಈತ್ ಮೀಟಿಂಗ್ ಮಲ್ದಿದ್ವಿ ಆತ ಮುಕ್ಕಳು ಮಲ್ದಿದ್ವಿ 2 ಜನ ತಲ 2 ಗಂಟೆ ಜನರಲ್ ಮೀಟಿಂಗ್ ಆಗ್ಬೇಕಾರೆ ರಮೇಶರ್ ಮಗನ್ ಲೆತ್ತಾರೆ ಇಡವಲ್ಲ ಅಡೆಗೆ ಎಂಜಾರ್ನ ದುಮ್ಮದ ಕಾಲಡಿ ಎಂಚ ಇತ್ತನ ಇತ್ತದ ಕಾಲಡಿ ಎಂಚ ಆಡು ಮಗೆ ಅಡೆಗೆ ಪ್ಯಾಚ್ ದಾಲ ಬಾತಿ ಬಕ್ಕ ರಾಜ್ಯಲ್ಲ ಸೇರಿಯರ್ ಬಾಡ ಬುಡಿಯರ್ ಲೆಕ್ಚರ್ 1 ಗಂಟೆದ ಲೆಕ್ಚರ್ ಆಗ್ಬೇಕ ರಮೇಶರ್ನ ಅಡೆಗೆ ಒಂಜಿ ಕನ್ಕ್ಲೂಷನ್ ಇನಿ ಆಳು ಸ್ಲೀವ್ಲೆಸ್ ಪಾಡ್ದು ಎಲ್ಲೇ ಆಳು ಬ್ಯಾಕ್ಲೆಸ್ ಪಾಡೋಳು ಎಲ್ಲೊಂಜಿ ಆಳು ಟಾಪ್ಲೆಸ್ ತಿರ್ಕೊಳ್ಳಿ ಇದ್ದಾದ ಮಲ್ಪುವ ಅದು ಹೆಂಗೆ ಮುಕ್ಕಳ ಲಾಜಿಕ್ ಅರ್ಥ ಇಲ್ಲಿ ಮುಕ್ಕಳ ಪ್ರಕಾರ ದಾದ ಆಳಿಗೆ ಮುಕ್ಕಳ ಎಲ್ಲ ಎಕ್ಸ್ಪೋಜರ್ ಬೈದಿನ ಆಳು ಅದು ಮುಕ್ಕಳ ಪ್ರಕಾರ ಮುಕ್ಕಳು ಏನು ನಾಳು ಒಲ್ಲ ಕಿಂಗ್ ಫಿಶರ್ದ ಆಡಿಷನ್ಗೆ ಹೋಯ್ನಿ ನಮ್ಮ ಕಿಂಗ್ ಫಿಶರ್ ಕ್ಯಾಲೆಂಡರ್ದ ಮಾಡಲ್ಸ್ನ ಆಡಿಷನ್ ಅವ್ರು ರಿಜೆಕ್ಟ್ ಮಾಡ್ತಾರೆ ಅಲ್ಲಿಂದ ಆಲ್ ಅಡೆಗೆ ನಮ್ಮ ಶೇಕ್ಸ್ಪಿಯರ್ ಬಂತಿನ ಡೈಲಾಗ್ ಒಂದು ನೆನಪು ಮಾಡ್ತಾರೆ ಮರಳಿ ಪ್ರಯತ್ನಿಸಿ ನಿಖುಲ್ ರಿಜೆಕ್ಟ್ ಮಾಡ್ತಿಂದ ದಾನೆ ಯಾರು ನಮ್ಮ ರಮೇಶರ್ನ ಇಲ್ಲಾರ್ದು ವರ್ಕ್ ಫ್ರಮ್ ಹೋಮ್ ಮಲ್ತೆ. ಸೊ ಈ ಸ್ಟೇಟಸ್ ಆಂಡ್ ಆಯ್ತ ಪಕ್ಕ ನಮ್ಮ ವಾಟ್ಸಪ್ದ ಒಂದು ಮೇನ್ ಫೀಚರ್ ಬಂಡ ವಾಟ್ಸಪ್ ಗ್ರೂಪ್ಸ್. ಈ ವಾಟ್ಸಪ್ ಗ್ರೂಪ್ ಏತ್ತೊಂಜಿ ಫೇಮಸ್ ಆತನ ಪಂಡ ಶುರು ವಾಟ್ಸಪ್ ಬಂದಾಗ ಅವಾಗ ಸ್ಟೇಟಸ್ ಇತ್ತಿಗೆ ಕೆಲವೆರಡಂತೂ ಪನ್ಪಿನ ಬಿಡ್ತಿ ಯಾಕಲ್ಲ ಜೀವದ ತೂಕೊಟ್ಲ ಜಾಸ್ತಿ ಯಾಕಲ್ಲ ವಾಟ್ಸಪ್ ಗ್ರೂಪ್ ಎನ್ನೋಡಿ ಫ್ರೆಂಡ್ ಇತ್ತು ಮುಂಚೆಲ್ಲಿ ಕೆಲ್ಪಟ್ಟು ಒಂಜಿ 40-45 ಕಿಲೋ ಆಡಂಜಿ ಸ್ವಲ್ಪ ವಾಟ್ಸಪ್ ಗ್ರೂಪ್ ಎಂಕಡೆಲ್ಲ ಕೆಲವು ವಾಟ್ಸಪ್ ಗ್ರೂಪ್ ಉಂಟು ಅತ್ತು ಎಂಕುಲು ಈ ವಾಟ್ಸಪ್ ಗ್ರೂಪ್ ದಾದ ಮಲ್ಬೋನು ಈ ವಾಟ್ಸಪ್ ಗ್ರೂಪ್ ದಾಯ ಗುಪ್ಪನ ನಿಂಗ್ಲೇ ಗೊತ್ತಿಚ್ಚು ಅಂಡಲ್ಲ ಎಂಕುಲು ಜಾಯ್ನ್ ಆಗ್ತೀನಿ ದಾಯಣ್ಣ ಧರ್ಮ ಪ್ರೀತ ಎಂಕಲ್ ಬಿಡ್ಪೀಜ ಓಕೆ ಈ ವಾಟ್ಸಪ್ ಗ್ರೂಪ್ ಬಂದಾಗ ಐಟು ಒಂಜಿ ಉಂದು ಇಂಚಿನ ಬಂಡ ಗ್ರೂಪ್ ಅಡ್ಮಿನ್ ಬಂದ ಒಂಜಿ ಪೋಸ್ಟ್ ಉಂಟು ಇತ್ತೆ ಆತ ಕ್ರೇಜ್ ಇಜ್ಜಿ ಸುರೂಕ್ ಭಾರಿ ಕ್ರೇಜ್ ಭಾರಿ ಒಂಜಿ ಮಲ್ಲ ಪ್ರೆಸಿಡೆಂಟ್ ಒಂಜಿ ಫೀಲ್ ಇಂಚ ಬಾಬಿನ್ ರೋಡ್ ಬೋನಾಗ ಯಾನು ಗ್ರೂಪ್ ಅಡ್ಮಿನ್ ಮಾರೆ ಓಕೆ ಇತ್ತೆದಾದ ಮಲ್ತಾರೆ ವಾಟ್ಸಪ್ ಪೂರ ಜನ ಬದಲು ಲಡಾಯಿ ಮಲ್ತು ಎಂಕಲ ಬೋರ್ಡ್ ಅಡ್ಮಿನ್ ಎಂಕಲ ಬೋರ್ಡ್ ಐಕ್ ವಾಟ್ಸಪ್ ದಾಖಲು ಬಂಡೇರು ಪೂರಕ್ಲೆ ಕೊರ್ಕ ಮಾರ ನಮ್ಮ ಅಬ್ರಾಮ್ ಲಿಂಕ್ ಬಂತೇರು ಪಟ್ಟು ತಿನ್ಲೆ ಅಂತ ನಿಕುಲ ಗೈತೊನ್ಲೆ ಮಂಡಿ ಇತ್ತೆ ನಿಕುಲ ಗೈತೊನ್ಲೆ ಮಂಡ ಪೂರಕ್ಲೆ ತಿಕ್ಕೊಂಡು ಅಂಚೆ ದಿಕ್ಕುಜಿ ಐಕ್ ಅಕಲು ಬಂಡೇರು ಏರ್ ಗ್ರೂಪ್ ಮಲ್ತೆ ಆಯ್ ಮಲ್ಪಲಿ ಏರ್ ಬೋರ್ಡ್ ಹಾಕ್ಲೆ ಬರೋ ಅಡ್ಮಿನ್ ಮಲ್ಪಲಿ ಅಂಚ ನಮ್ಮ ರಮೇಶರ್ ಸ್ಲೀವ್ಲೆಸ್ ದ ರಮೇಶರ್ ಆರೊಂಜಿ ಗ್ರೂಪ್ ಹಿಡಿತೇರು ಆ ಅಡ್ಮಿನ್ ಪೂರಕ್ಲೆ ಗ್ರೂಪ್ ಅಡ್ಮಿನ್ ಮಲ್ದೆ ಮೇರೆನ್ ಮಲ್ದಿದ್ದಿ ಮೇರೆ ಗಾಡಿಗೆ ಮಂಡೆ ಗಿರ್ಮಿಟ ಸೈಡ್ ಬಡಿದಿನ ಡೈಲಾಗ್ ಇನಿ ಇರೆಗ್ ಗ್ರೂಪ್ ಮರ್ಯಾದಿಚ್ಚಿ ಎಲ್ಲ ಇರೆಗ್ ಊರ್ಡು ಮರ್ಯಾದಿಪ್ಪುಜಿ ಎಲ್ಲೊಂಜಿರಿಗೆ ಇಲ್ಲಾಡು ಮರ್ಯಾದಿಪ್ಪು ಇರ್ದಾದ ಮಾಲ್ಪುವಾರು ರಮೇಶರ್ ಅಡೇಗೆ ಒಂಜಿ ಮಂಡೆ ಬಲ್ಪಾಯರು ಅವ್ರಿಗೆ ಒಂಜಿ ಐಡಿಯಾ ಫ್ಲಾಶ್ ಅಂತ ಅಡೇಗೆ ಒಂಜಿ ಮೆಸೇಜ್ ಬರೆದು ಪಾಡಿಯರು ನಿಕ್ಲೆಲ್ಲ ಬೈದುಪ್ಪು ಈ ಮೆಸೇಜ್ ನಿಕುಲು ಏಪ ದಾದ ಪಾಡುವಾರು ವಾಟ್ಸಪ್ ಎಂಚ ಪಾಡುವಾರು ಒಲ್ಪ ಪಾಡುವಾರು ಊರ ನಮ್ಮ ಸೈಬರ್ ಪೊಲೀಸ್ ದಕ್ಕಲು ಕಣ್ಣದಿ ಒಂದುಲ್ಲೇರು ಜಾಗ್ರತೆ ಮಲ್ಪಲೆ ಇಜ್ಜಂಡ ಅಕುಲು ಸೀದಾ ಬಾರ್ಪೇರು ಅಡ್ಮಿನ್ ತುಂಬುದೇರು ಅಂತ ಅದು ಎನ್ನ ಒಂಜಿ ಕ್ವಶನ್ ಆಗಲಿ ಒಂದು ವಾಟ ಇದ್ದ ಲಾಜಿಕ್ ಮಾರೆ ನಿಕುಲು ಏಪ ಒಲ್ಪ ದಾದ ಪಾಡುವರನ್ನು ಸೈಬರ್ ಪೊಲೀಸ್ ತುಯ್ಬೇಕ ಅಡ್ಮಿನ್ ಸಾಗುದು ಮನ ಇದು ಪಾಡ್ದಿನ ತುಂಬಲೆತ್ತ ಮಾರೆ ಇಂದು ಕೂಡ ನಮ್ಮ ವಾಟ್ಸಪ್ ಯೂನಿವರ್ಸಿಟಿ ಜೋಕಲ್ನ ಕಾರ್ಬಾರ್ದು ಓಕೆ ಒಂದು ಪರ ಫ್ಯಾಮಿಲಿ ಗ್ರೂಪ್ಸ್ ಇತ್ತಿಲ್ಲಕ ಇದು ನಮ್ಮ ರಮೇಶರ್ ನಮ್ಮ ಫ್ಯಾಮಿಲಿ ಗ್ರೂಪ್ಸ್ ಈ ಫ್ಯಾಮಿಲಿ ಗ್ರೂಪ್ಸ್ ಏಪತ್ತೊಂಡೆಲ್ಲ ಪಾಲಿಟಿಕ್ಸ್ ಕೆಲವರೆ ಬ್ಲಾಕ್ ಮಲ್ಪುನು ಬಾಕ ಹೈಯೆಸ್ಟ್ ಆಕ್ಟಿವ್ ಪೂಜಿ ನಮ್ಮ ಒಂಜಿ ಅಂಕಲ್ ಉಪ್ಪಿಯರು ಆರು ಏಪತ್ತೊಂಡಲ್ಲ ಒಂಜಿ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಪಾಡೊಂದುಪ್ಪು ನಮ್ಮ ಸೂರ್ಯವತ್ತಿ ಲೆಕ್ಕ ಆರೇ ಪಾಡೋಡೆ ಗುಡ್ ಮಾರ್ನಿಂಗ್ ಅಂಚೆ 6 ಪಾಡು ಬಾಕ ಐಟ್ ಆಕ್ಟಿವ್ ಪೂಜೆ ನಾರ್ಮಲಿ ಈ ಪರ್ಬದ ಟೈಮಲ್ಲಿ ಪಾತಿರನ್ನ ಬಿಡ್ತಿ ಹ್ಯಾಪಿ ಕ್ರಿಸ್ಮಸ್ ಹ್ಯಾಪಿ ಕ್ರಿಸ್ಮಸ್ ಹ್ಯಾಪಿ ಕ್ರಿಸ್ಮಸ್ ಹ್ಯಾಪಿ ಕ್ರಿಸ್ಮಸ್ ಹ್ಯಾಪಿ ದಿವಾಲಿ ಹ್ಯಾಪಿ ದಿವಾಲಿ ಹ್ಯಾಪಿ ದಿವಾಲಿ ಹ್ಯಾಪಿ ದಿವಾಲಿ ಈದ್ ಮುಬಾರಕ್ ಈದ್ ಮುಬಾರಕ್ ಈದ್ ಮುಬಾರಕ್ ಅಂಚೆ ಪಾಡಂದಿಪ್ಪು ಬಕ್ಕ ಬರ್ಡೇ ಬತ್ತನ ಪಾತಿರನ್ನ ಬಿಡ್ತಿ ಗ್ರೂಪ್ ದ ಪೊದರ್ ಹ್ಯಾಪಿ ಬರ್ಡೇ ಹಾಕೊಂಡು
ಸೊ ನಮ್ಮ ಒಂದು ಬರ ನಮ್ಮ ಫ್ಯಾಮಿಲಿ ಗ್ರೂಪ್ ವಾಟ್ಸಪ್ ಬೇತೆ ಟೈಪ್ದೆಲ್ಲ ಗ್ರೂಪ್ ಉಂಟು, ಕೆಲವು ರ್ಯಾಂಡಮ್ ಗ್ರೂಪ್ ಉಂಟು, ಜನರಲ್ ಗ್ರೂಪ್ಸ್ ಐಟಿ ಎಂಚ ಬಂಡ ಒಂಜಿ ಸ್ಪೆಷಲ್ ಪರ್ಪಸ್ ಗ್ರೂಪ್ ಉಲ್ಲ ಕಮ್ಯುನಿಟಿ ವೆಲ್ಫೇರ್ ಆದಪ್ಪು, ಒಂಜಿ ಎಂಪ್ಲಾಯ್ಮೆಂಟ್ಗೆ ಆದಪ್ಪು ಅಂಚೆ ಬರ ಒಂಜಿ ಜನರಲ್ ಪರ್ಪಸ್ ಒಂಜಿ ಗ್ರೂಪ್ ಮಲ್ದಪ್ಪೆ. ಕೆಲವರಿಗೆ ನಮ್ಮ ಈ ಗ್ರೂಪ್ ದಾಯಗ ಉಪ್ಪುನಂದು ಗೊತ್ತಿತ್ತು, ಆ ಗ್ರೂಪ್ ದಾಯಗ ಉಪ್ಪುನಂದು ಅಕ್ಲಿಗೆ ಗೊತ್ತುಪ್ಪುಜಿ ಆಯ್ತು ಒರಿ ಉಪ್ಪೆ ಒರಿ ಕಲ್ವಿ ಉಪ್ಪೆ ಆಯನ ಬೇಲೆ ಏನೋ ಗೊತ್ತಿಲ್ಲ ಗ್ರೂಪ್ ದಾಲ ಅವಡು ಏರ್ಲ ಬುಡ್ತು ಸೈಡ್ ಆಯ ಬುಡ್ತು ಆ ಸೀದಾ ಸನಿಲಿಯೋನ ವಿಡಿಯೋ ಪಾಡಂದೇ ಉಪ್ಪು ಸನಿಲಿಯೋನ ವಿಡಿಯೋ ಆಯ್ಕೆ ಒಂಜಿ ಆಂಟಿ ಆಯ್ಗೆ ಫೋನ್ ಮಲ್ತು ನೆರ್ರೆ ಯು ಡೋಂಟ್ ಹ್ಯಾವ್ ಮ್ಯಾನರ್ಸ್ ಬ್ಲಡ್ ಇಡಿಯಟ್ ಮಕ್ಕ ಆ ಗ್ರೂಪ್ ಬ್ಲಾಕ್ ಮಾಡ್ಕೊಂಡು ಆಯ್ಕೆ ಬಂದ ನನಗೆ ಎತ್ಲ ತಿಕ್ಕುನು ಗ್ರೂಪ್ ಆ ಬೇತೆಗೆ ಸೇರಿ ನಾವುಲ್ಲ ಸನಿಲಿಯೋನ ವಿಡಿಯೋ ಪಾಡು ಬೊಕ್ಕ ನೆಕ್ಸ್ಟ್ ಬೇತೆ ಟೈಪ್ ಗ್ರೂಪ್ ಉಂಡು ವರ್ಕ್ ಗ್ರೂಪ್ಸ್ ನಮ್ಮ ಒಲ್ಲ ಬೇಲೆ ಮಲ್ತಂದು ಇತ್ತಿಂದ ನಮ್ಮ ಕಲೀಗ್ಸ್ನೊಟ್ಟಿಗೆ ಒಟ್ಟು ಸೇರಿ ಒಂಜಿ ಗ್ರೂಪ್ ಮಲ್ಪು ಕಲೀಗ್ಸ್ನೊಟ್ಟು ಒಟ್ಟು ಸೇರಿನಾಗ ನಮ್ಮ ಏಪಲ ಒಂಜಿ ಗ್ರೂಪ್ ಮಲ್ಪುಜ ರಡ್ಡು ಮಲ್ಪು ಈ ರಡ್ಡದಾಗಿ ಬಂದ ಒಂಜಿ ವಿತ್ ಮ್ಯಾನೇಜರ್ ಒಂಜಿ ವಿದೌಟ್ ಮ್ಯಾನೇಜರ್ ಈ ವಿದೌಟ್ ಮ್ಯಾನೇಜರ್ ಗ್ರೂಪ್ ಕೂಡ ಇಂಕುಲು ಚರ್ಚೆ ಮಲ್ಪು ಬೊಕ್ಕ ಮೂಲ ಪಾಡು ಮ್ಯಾನೇಜರ್ ಇತ್ತಿನ ಗ್ರೂಪ್ ಈ ಮ್ಯಾನೇಜರ್ ಇತ್ತಿನ ಗ್ರೂಪ್ ಮ್ಯಾನೇಜರೇ ಬಾಸ್ ಆರ ಪಂತಿ ನನಗೆ ಏನು ಬೊಕ್ಕ ಈ ಗ್ರೂಪ್ ಅವ್ರಿಗೆ ಒಂಚ ಇದ್ದ ಕಲ್ವಿ ಒಪ್ಪೆ ಆ ಮ್ಯಾನೇಜರ್ ಎಂಚ ಬಂಡಲ ಎಸ್ ಸರ್ ಎಸ್ ಸರ್ ಎಸ್ ಸರ್ ಬೊಕ್ಕ ಮ್ಯಾನೇಜರ್ ಒಂಜಿ ಪೊಟ್ಟು ಜೋಗ್ ಉಂಡ LOL ROFL LOL ROFL ಆಯನ ಒಂಜಿ ರಿಪ್ಲೈ ఒక ఎన్నో ఫ్రెండ్ ఇస్తే ఆ 18 తింగోలు 18 తింగళ్ళు 19 తింగలు అయితే ఉప్పుజే 18 తింగలు భయంకర యాక్టివ్ అయ్యాయి అనుకోండి దాని మరి ఆత్మ బనిపిన్ నెక్స్ట్ మంత్ అప్రైజల్ బ్రో ఎస్ దట్ మ్యాటర్స్ అయితే పక్కన నెక్స్ట్ గ్రూప్ ఉండు ನಮ್ಮ ಫ್ಯಾಮಿಲಿ ಗ್ರೂಪ್ ಆಂಡ್ ರ್ಯಾಂಡಮ್ ಗ್ರೂಪ್ ಆಂಡ್ ನಮ್ಮ ವರ್ಕ್ ಗ್ರೂಪ್ ಆಂಡ್ ಇದು ನೆಕ್ಸ್ಟ್ ಉಂಡು ನಮ್ಮ ಫ್ರೆಂಡ್ಸ್ ಗ್ರೂಪ್ ಉಂದು ಆ್ಯಕ್ಚುಲಿ ಹೈಯೆಸ್ಟ್ ಆ್ಯಕ್ಟಿವ್ ಗ್ರೂಪ್ಸ್ ಈ ಗ್ರೂಪ್ ಪೂರ ನಮ್ಮ extremely adult jokes, posts, different kind of messages, audios, videos per send up. Netla ಮೂಜಿ ಟೈಪ್ ಉಂಟು ಒಂಜಿ ಖಾಲಿ ಆಣುಲ್ಲ ಒಂಜಿ ಖಾಲಿ ಪುಣ್ಣುಲ್ಲ ನೆಕ್ಸ್ಟ್ ಮಿಕ್ಸ್ಡ್. ಸೊ ಈ ಖಾಲಿ ಆಣುಲ್ಲ ಗ್ರೂಪ್ ಎಂಚ ನಾರ್ಮಲಿ ಮೆಸೇಜಸ್ ಪೋಸ್ಟ್ ಗೀಸ್ಟ್ ಪೂರ ಬರ್ಕೊಂಡು ಆಡಿಯೋ ವಿಡಿಯೋ ಪೂರ ಬರ್ಕೊಂಡು ನೆಟ್ ಒಂಜಿ ಸ್ಪೆಷಲ್ ಟೈಪ್ದ ವಿಡಿಯೋ ಬರ್ಕೊಂಡು ಅವ್ರನ್ನದತ್ತು ಒಂದು ಸ್ಪೆಷಲ್ ಟೈಪ್ ವಿಡಿಯೋ ದಾಯ ಪಂಡ ನೆಟ್ ಒಂಜಿ ಸ್ಪೋರ್ಟ್ಸ್ದ ಕ್ಲಿಪ್ ಆದಪ್ಪು ಒಂಜಿ ಸಿನಿಮಾದ ಕ್ಲಿಪ್ ಆದಪ್ಪು ಈ ಜನ ನಮ್ಮ ಒಂದು ಈವೆಂಟ್ದ ಕ್ಲಿಪ್ ಆದಪ್ಪು ವಿಡಿಯೋ ಕ್ಲಿಪ್ ಅವನ್ ಗೆತ್ತು ಪಾಡುವೆರು ವಿಡಿಯೋ ಸೇಮ್ ಒಪ್ಪುಂಡು ಆಡಿಯೋ ಒಂಜಿ ಫಸ್ಟ್ದ ಒಂಜಿ 5-10 ಸೆಕೆಂಡ್ ಸೇಮ್ ಒಪ್ಪುಂಡು ಬೊಕ್ಕದ ಆಡಿಯೋ ವಾ ಪೆಟ್ಟು ವಾ ಬೊಬ್ಬೆ ಪಂದು ಸುಖ ಇಚ್ಚು ಯಾನು ಒಂಜಿ 6 ತಿಂಗಳು ಒಂಜಿ ಬಸ್ಡ್ ಬಂದಿತ್ತು ಇಂಕ ಇಂಚಿನ ಒಂಜಿ ಸ್ಪೆಷಲ್ ಟೈಪ್ದ ಒಂಜಿ ವಿಡಿಯೋ ಬರ್ತದೆ ಯಾನು ನಾನೇ ಹೆಡ್ಫೋನ್ ಪಾಡ್ದಿದ್ದಿ ಮರ ಸಾಹಿತ್ಯ ಹೋದಿನ ಮೂಲ ಆಡಿಯೋ ಸ್ಟಾರ್ಟ್ ಆನ್ ಅವಳು ಅರವಿಂದ್ ಬೋಳರ್ ಒಂಜಿ ಡೈಲಾಗ್ ಸ್ಟಾರ್ಟ್ ಆನ್ ಈರು ದಾಳ ಪನ್ಲೆಲಿ ಇಲಕ್ಕ ಒಂದು ಜೋಕುಲ್ ಮಲ್ಪನ ಬಾರಿ ಬಂಗತ್ತೆ ಅಂದ ಮಂಡಿ ಆ ಪೊಂಜವ್ ರಿಪ್ಲೈ ಮಲ್ಪನ ಅವು ನಿಜವಾದ ಆಡಿಯೋ ಆಯ್ತು ಒಂದು ಪೆಟ್ಟು ಬೊಬ್ಬೆದ ಆಡಿಯೋ ಸ್ಟಾರ್ಟ್ ಆನ್ ಒಂದು ಆಡಿಯೋ ಸ್ಟಾರ್ಟ್ ಆನ್ ಮಾರೆ ಹೊತ್ತು ನನ್ಗೆ ಗೊತ್ತಾಗ್ಲಿ ಮಾರೆ ಕೈ ಕರ್ಕೊಂಬಾರು ಆಡಿಯೋಗೆ ಎಂಚಲ ಮಲ್ತು ಬಂದು ಮಲ್ಪನ 5 ಸೆಕೆಂಡ್ ಆನ್ ಬಂದು ಮಲ್ಪಾರೆ ಅಂಡ ಮರ್ಯಾದೆ ಬೇರೆ ಒಂಜಿ ಸೆಕೆಂಡ್ ಯಾವು ಸೈಡ್ ಹಿಡಿತಿನ ಆಂಟಿ ಮಲ್ಲ ಕಾಡು ಪಂಜಿಲಕ್ಕ ಸಿಂಪಲ್ ತೂದು ಮಾರೆ ಪೋಡಿಗೆ ಲೋಕ ಐತಿ ಇಂಚಿತ್ತು ನಾಗ ನಮ್ಮ ಅಂಕಲ್ ಸೈಡ್ ಗೊಲ್ದು ನಂಜಿ ಪ್ರಾಯದ ಅಂಕಲ್ ಅಡಿಗೆ ಒಂಜಿ ಕಟಪನ ಲುಕ್ ಲೇಡೀಸ್ ಸೀಟ್ ಕುಲ್ದಿನ ಒಂಜಿ ಪೊಣ್ಣು ರಪ್ಪ ಪಿರ ತಿರುಗುದು ಇಂಚ ಅಡಿಗೆ ಕಂಡಕ್ಟರ್ನ ಒಂಜಿ ಮುಗುಳು ನಗೆ ಸೈಡ್ ಕುಲ್ದಿನ ಜವಣೆ ಬ್ರೋ ಲಿಂಕ್ ಉಂಡ ಲಿಂಕ್ ಹೋಯ್ತ ಮಾರೆ ಮೂಲ ಮರ್ಯಾದೆ ಬದಿನ ಅವು ಪಿರ ಬರಾಡು ಮಾರೆ. ಸೊ ಒಂದು ನಮ್ಮ ಆಣುಲ್ನ ಗ್ರೂಪ್ದ ಬಗ್ಗೆ ನೆಟ್ ಪೂರ ಓಕೆ ಬಟ್ ಒಂದೊಂದು ರಿಸ್ಕ್ ಫ್ಯಾಕ್ಟರ್ ಉಂಟು ಅವನಿಕಲ್ ಜಾಗ್ರತೆ ಮಲ್ಪಲೆ. ನೆಕ್ಸ್ಟ್ ನಮ್ಮ ಖಾಲಿ ಪೊಣ್ಣುಲ್ನ ಗ್ರೂಪ್ಸ್ ಉಂಟು ನೆಟ್ಲ ಅಂಚನೆ ನಮ್ಮ ಮೆಸೇಜಸ್ ಜೋಕ್ಸ್ ಅಡಲ್ಟ್ ಜೋಕ್ಸ್ ಆದಪ್ಪು ಜನ ಆಡಿಯೋಸ್ ವಿಡಿಯೋಸ್ ಪೂರ ಬರ್ಕೊಂಡು ಓಕೆ ನೆತ್ತ ಬಗ್ಗೆ ಹೆಂಗೆ ಜಾಸ್ತಿ ಗೊತ್ತಿದ್ದೆ ಈಗ ಮನೆ ಸ್ಕ್ರಿಪ್ಟ್ ಬರೀ ನಾವು ಏನೊಂದು ಪಣ್ಣ ಅಡಗೆಂಡೆ ಈ ಇಂಚಿನ ಗ್ರೂಪ್ಸ್ ದಾದ ಒಪ್ಪುನು ಅವಳನ್ನ ಅಡಿಗೆ ಒಂಜಿ ಫೆಮಿನಿಸ್ಟ್ ಲುಕ್ ನಿಕ್ಕದಾಗೆ ಇದು ಯಾನ ಒಂಜಿ ಸತ್ಯ ಬಂಡೆ ನಾನು ಸ್ಕ್ರಿಪ್ಟ್ ಬರೆಂದಿಲ್ಲ ಇದು ಹೆಂಗೆ ಗೊತ್ತಿದ್ದೆ ಅಂಚೆ ಬರೆಯೋಡನ್ನು ಈ ಸ್ಕ್ರಿಪ್ಟ್ ಬರೆಂದಿಲ್ಲ ನಾನು ಪಾಡು ಎಂಕುಲ್ ನಾರ್ಮಲ್ ಮೆಸೇಜ್ ಬರ ಪಾಡುವ ಬೊಕ್ಕ ಸ್ಪೆಷಲ್ ಆದ ಟ್ರೆಂಡಿಂಗ್ ಶೀಟ್ ಇದು ಲಿಂಕ್ ಪಾಡುವ ನಿಕುಲ್ಲ ಪಾಡಲಿ ಬೊಕ್ಕ ಐತ ಬಗ್ಗೆ ಜಾಸ್ತಿ ಹೆಂಗೆ ಗೊತ್ತಿದ್ದಿ ಬೊಕ್ಕ ಕೇಂದ್ರ ಬಂಡಲ್ಲ ಆಗಿದೆ ಬಂಡ ಇಟ್ಸ್ ಅವರ್ ಚಾಯ್ಸ್. ಸೊ ಆಣುಲ್ನ ಗ್ರೂಪ್ ಅಂಡ್ ಪೊಣ್ಣುಲ್ನ ಗ್ರೂಪ್ ಅಂಡ್ ನೆಕ್ಸ್ಟ್ ಉಪ್ಪು ಮಿಕ್ಸಡ್ ಗ್ರೂಪ್. ಈ ಮಿಕ್ಸ್ಡ್ ಗ್ರೂಪ್ಸ್ ಹೈಯೆಸ್ಟ್ ಆಕ್ಟಿವ್ ಉಪ್ಪು ಕೆಲವರಿಗಂತೂ ಒಂಜಿ ಲಾಟ್ರಿ ಲಕ್ಕಿ ಲೆಕ್ಕ ಒಂಜಿ ಪೊಣ್ಣ ನಂಬರ್ ತಿಕ್ಕರಿದ್ದೆ ಬೊಕ್ಕ ಹಾಕಲ್ಲ ಚಾಲು ಬೊಕ್ಕ ನಮ್ಮ ಇಂಡಿಯಾಡಿ ಎಂಚ ಬಂಡ ನಮ್ಮ ಒವೇ ಗ್ರೂಪ್ ಉಪ್ಪಾಡು ಒವೇ ಆ್ಯಪ್ ಉಪ್ಪಾಡು ಒವೇ ಸೈಟ್ ಉಪ್ಪಾಡು ಅವೇನು ತಿರ್ಗಾದ ಕಂತು ಉಂಟಾವನು ಮಲ್ ಗೊತ್ತುಂಡ ಡೇಟಿಂಗ್ ಸೈಟ್ ಮಲ್ಪುಣ ಡೇಟಿಂಗ್ ಆ್ಯಪ್ ಮಲ್ಪು ಬೊಕ್ಕ ಈ ಗ್ರೂಪ್ಸ್ ಎಂಚ ಬಂಡ ಒಂತೆ ಮೆಸೇಜ್ ಬರ ಪಾಡ್ನಾಗ ಒಂಚೂರು ಜಾಗ್ರತೆ ಮಲ್ಪೋಡು ಜಾಸ್ತಿ ಅಡಲ್ಟ್ ಮೆಸೇಜ್ ಪಾಡ್ರೆ ಆ ಬುಜ್ಜಿ ಅವಾಗ ಪುಣ್ಣಲ್ ಒಂದು ಪೇರ ಆ್ಯಪ್ ಹೋಲಿ ಮಾರ ಜಾಸ್ತಿ
ಜೋಕಲ್ ಟೈಪ್ ಮೆಸೇಜ್ ಮಾಡ್ರೆ ಬಜ್ಜಿ ಆ ಬಚ್ಚ ಮಾರೆ ಬಂತೆ ಮೀಡಿಯಮೇ ಫಾರ್ವರ್ಡ್ ಆಪು ಐ ಕೊಂಚೂರು ರಿಸ್ಕ್ ಉಂಡವು ಆ ಗ್ರೂಪ್ ಸೊ ಯಾನೊಂಜಿ ಮರಣಿ ಐ ಅಡಲ್ಟ್ ಜೋಕ್ ಪಾಡ್ದು ಬಿಡಿ ಗ್ರೂಪ್ ಬೊಕ ಹಿಂಗೆ ರಪ್ಪ ಫ್ಲಾಶ್ ಅಂತ ಚಲ್ ಅಂಚ ಮಲ್ಪರೆ ಬಲ್ಲಿತ್ತು ಅಂತ ರೈಟ್ ಪೊಣ್ಣುಲಿತ್ತು ರಪ್ಪ ಡಿಲೀಟ್ ಮಾಡ್ತೀನಿ ಬೊಕ ವಾಟ್ಸಪ್ದಾಗಲೇ ಒಂಜಿ ಥ್ಯಾಂಕ್ಸ್ ದಯಕೊಂಡು ಹಾಕೊಂಡು ಒಂಜಿ ಡಿಲೀಟಿಂಗ್ ಫೀಚರ್ ಕೊಡ್ತೇವೆ ಸೊ ನಾನು ಡಿಲೀಟ್ ಮಾಡ್ತೆ ಬಾಚ ಅನ್ಕುಲ್ದೆ ಸೈಡ್ ರಡ್ ಮಿನಿಟ್ ಆಯರ್ ಎಜ್ಜಿ ಸೈಡ್ ಒಂಜಿ ಮೆಸೇಜ್ ಡೈರೆಕ್ಟ್ ಮೆಸೇಜ್ ಬೈತದೆ ಆ ಗ್ರೂಪ್ದ ಒಂಜಿ ಪೊಣ್ಣನ ಡೈರೆಕ್ಟಿಂಗ್ ಪರ್ಸನಲ್ ಮೆಸೇಜ್ ಡಿಲೀಟ್ ಮಲ್ದಾನ ಯಾನು ಸ್ಕ್ರೀನ್ ಶಾಟ್ ಇದೆ ಅಂತ ಯಾನು ಅಡೇಗೆ ಅಲ್ಲಿಗೆ ರಿಪ್ಲೈ ಮಾಡ್ತೀನಿ ಒಂಜಿ ಸ್ಮೈಲಿ ಕಡ್ಬಿಡ್ತೀನಿ ಬೊಕ ಬನ್ನಿ ಈ ಸ್ಕ್ರೀನ್ ಶಾಟ್ ದೈದಾನ ಯಾನು ನಿಕ್ಕಂದೆ ಕಡ್ಬಿಡ್ತೀನಿ ಎಂಜಾಯ್ ಒಂದು ಅಡೇಗೆ ಪಾರ್ಸಲ್